ನಮಸ್ತೆ ಮಾತೆರೆಗ್ಲ, welcome back to my YouTube channel. ಯಾನ್ ಬಯ್ಯಾರ್ದಿಂಚಿ ವ್ಲಾಗನ್ ಸ್ಟಾರ್ಟ್ ಮಲ್ತೆ. ಬಯ್ಯಾಡ್ ತುಲೆ ಸಂಡೇ ಆದ್ ಇನಿ ದಾದನ್ನಗ ವೆಜ್ ದಾದಾದಿಪ್ಪು ಬಲ್ಲೆ ಪೀರೆಲ ಬೊಕ್ಕ ದಾಲ್, ಟೊಮೆಟೊ, ನೀರುಳ್ಳಿ ಪೂರ ಪಾಡ್ದು ಆಯ್ತಾ ಕಜಿಪ್ ಮಲ್ತೀನಿ. ಸಾರು, ರಸ ರಸ. ಪೀರೆನ್ ಸುಕ್ಕ ಮಲ್ತಂಡ ಒಂಜೇ ಗಳಿಗೆ ಬುಸ್ಕ್ ಮುಖದ ಖಾಲಿ. ಐಕ್ ರಸ ಮಲ್ತೀನಿ. ಉನರೆಗ್ಲ ಆಪುಂಡು ಮನ್ನೆ, ಎಂಕ್ ಮಾತ್ರ ರಸ. ಈ ರಸ ಮಲ್ತ್ಲಂಡಿ ಅಂಚ ಮಲ್ತೀನಿ. ಇತ್ತೆ ದಾದನ್ನಾಗ ಪೊಸತ್ ಒಂಜಿ ಗೆಸ್ಟ್ ಬೈದೆರ್. ಅಂಚದ ಪೊಸ ಗೆಸ್ಟ್ ತೋಜ್ಪಾವೊಡತ್ತೀನಿ ಗಲ್ಲಿ. ಅಂಚ ವ್ಲಾಗ್ ತೋಜ್ಪಾವೆ ತುಲೆ ಹೊಸ ಗೆಸ್ಟ್ ಏರಿಂದು. ಇಂದೇ ಹೊಸ ಗೆಸ್ಟ್ ನಮ್ಮ. ಇನಿ ಪೊಸಾತ್ ದಿಕ್ಕೆಲ ಕಾಣತ್ತೀರಿ ಮೇರ್. ಇತೊರ್ತು ಈ ಒಂಜಿ ಕಲ್ಲಡ್ ತೂ ಮಲ್ದತ್ತೆ. ಅವ್ಲ ಬಾರಿ ರಿಸ್ಕ್ಡ್ ಎದಗದ ಅಂಗುಂಡಿದ ಬೂರುನನ್ನು ಗೊತ್ತುಜ್ಜಿ. ಐಕಿನಿ ಕನಲೆ ಕನಲೆ ಅಂದೆ ದಾಲ ಪನ್ಪೆ. ಅಂಚಿನಿ ಎಂಚಲ ಕನತೆರ್. ಕೆಲನು ಒಂಜಿ ತೂ ಮಲ್ಪೊಡಾಂಡ ಬಾರಿ ಪೋಡಿಗೆ. ಅವು ಒಲ್ಪದ ಅಂಗುಂಡು ಒಲ್ಪ ಒಲ್ಪ ಅಂದ್ ಒಂಜಿ ಸುಮಾರು ಸಲದ ಅಂಗೊಂದು ಬತ್ತನವು ದಾಯೆ ಕಲ್ನತೆ ಅವು. ಅಂಚ ದಿನಿ ಮೇರ್ ರೆಡಿಮೇಡ್ ದಿಕ್ಕೆಲ ಕನತೆರ್. ಅಂಚ ರೆಡಿಮೇಡ್ ದಿಕ್ಕೆಲ ಕನ್ರೆ ಈತ್ ದಿನ ಬೋಡಾಂಡ ದಾದ ಆತ್ಲ ಇಜ್ಜಂದ್ ಎನ್ನೆರ್ ಕೆಲವೆರ್. ಆಂಡ ದಾದನ್ನಾಗ ದಿಕ್ಕೆಲ್ ಕನರೆಗ್ ಅರೆಗ್ ನೆನಪೇ ಆಪುಜಿ. ಐತಾರ ದಾನೆಲ ಪುರ್ಸದ ಆಪುಜಿ. ಅಂಚ ಇನಿ ಪಂಡೆ ನನ ಅವು ಎನ್ನ ಮೈತ ಮಿತ್ತ ಬೂರು ತೆಲಿಗಂಜಿ ಹಿಂದ್ ದಾಯೆ ಪಂಡ ಮೊರನೆರ್ ಚೂರು ದಂಗುದಿತ್ತುಂಡು. ಅಂಚ ಒಂಚೂರು ಗರ್ವಡೆ ಪಂಡೆ. ಜನ ಈ ಕಂಡನಿನಗಲೆ ಮೂತ್ರ ಪಂಡ ಅರ್ಥನೇ ಆಪುಣೆ. ಚೂರು ಗರ್ವಡ್ ಪನೊಡು, ಅದಗ ಅರ್ಥ ಆಪುಂಡು. ಅಂಚ ಪೋದು ಕನತೆರ್. ಎಂಚಲ ಇನಿ ಪೊಸತ್ ದಿಕ್ಕೆಲ್ ಇಲ್ಲಾಗ್ ಬತ್ತನ್. ಇನಿ ಇತ್ತೆ ದಿಕ್ಕೆಲ್ಗ್ ಒಂಚೂರು ಮಂಜಲ್ ಕುಂಕುಮ ಪಾಡ್ದ್ ಪೂಜೆ ಮಲ್ತುದು ಎಲ್ಲೆ ಕಾಂಡೆ ಜೋಕುಲೆ ಶಾಲೆಗ್ ಇತ್ತೆ ನುಪ್ಪು ಮಲ್ಪೊಡು. ನುಪ್ಪುಗ್ ದಿನ ಬೇಯೊಂದುಪ್ಪುಂಡು. ಬೊಕ್ಕ ಇನಿ ಉಂಡ್ರೆಗ್ ನುಪ್ಪುಂಡು. ಆಂಡ ಇತ್ತೆ ಮಲ್ಪುನ ನುಪ್ಪು ಎಲ್ಲೆ ಕಾಂಡೆ ಜೋಕುಲೆಗ್. ಬೊಕ್ಕ ಕಾಂಡೆ ಕುಕ್ಕರ್ಡ್ ಪೂರ ಮಲ್ತಿನ ಅವು ನುಪ್ಪು ಉನರೆಗೆ ಆಪಿನಿಜ್ಜಿ. ಒಂಥರ ಮರ್ಕ ಮರ್ಕ ಆಪಿನಿ, ಬಂಜಿ ಮರ್ತಾರ್ನು. ಈ ಒಂಜಿ ದಿಕ್ಕೆಲ್ನ ಗೆತ್ತದು ಬೇತೆ ಸಿಮೆಂಟ್ದ ದಿಕ್ಕೆಲ್ ಕನದಿರತ್ತೆ. ಅವೇನು ದಿವರೆಗ್ ಮೇರ್ ಪಂಡಿರಿ ದೆರ್ತ್ ದಿವೊಡ್ಚಿ ಆನೆ ದೀಪೆಂದ್. ಆಂಡಲ ಆರೊಂತೆ ಪಿದಯಿ ಪೋತೆ ಬರ್ನಗ ಏತ್ ಪೊರ್ತು ಆಪುನ ಗೊತ್ತುಜಿ. ಎಂಕ್ ಇನಿ ಕನತಿನ ಇನಿ ಐಟ್ ತೂ ಮಲ್ಪೊಡು ಪಂದ್ ಆಸೆ. ಅಂಚ ಹರಸಾಹಸ ಮಲ್ತುದು ಈ ಒಂಜಿ ದಿಕ್ಕೆಲ್ನ ಬಾಹುಬಲಿ ದೇರ್ತಿಲಕ ದೇರ್ತದ ಈ ಎಂಚಲ ಒಂಜಿ. ದಿಕ್ಕೆಲೆಗ್ ನಮ ಇಂಚ ಕುಂಕುಮ ಮಂಜೊಲು ಬೊಕ ಒಂಜಿ ಅಗರಬತ್ತಿಡ್ ಇಂಚ ಪೂಜೆ ಮಲ್ತುಂಡ ಎಡ್ಡೆ. ದಾಯೆ ಪನ್ನಗ ದಿಕ್ಕೆಲ್ ಪನ್ಪಿನ ಲಕ್ಷ್ಮಿ ಅತೆ, ಐಕೋಸ್ಕರ. ಅಂಚ ದುಂಬು ಮಾತ ಇಲ್ಲದ ಉಲಯಿಡ್ ದಿಕ್ಕೆಲ್ ಇತ್ತುಂಡು. ಅಂಚ ಇತ್ತೆ ಇಲ್ಲದ ಪಿದಯಿಡ್ ದಿಕ್ಕೆಲ್ ಪಾಡೊಡು ಆತುಂಡು. ದಾಯೆ ಪನ್ನಗ ಪುಗೆ ಮಾತ ಇಲ್ಲದ ಉಲಯಿಡ್ ರಾಸಿ ಬೂರುಂಡು. ಅಂಚ ದುಂಬುದ ಕಾಲ ಇತ್ತೆದ ಕಾಲ ಬೇತೆ ಬೇತೆ ಆದ್ ಪೋತುಂಡು. ಆಂಡಲ ದಿಕ್ಕೆಲ್ದ ನುಪ್ಪು ದಿಕ್ಕೆಲ್ಡ್ ಒಂಜಿ ಆಯಿನಂಚಿನ ನುಪ್ಪುಡು ಉನ್ಪಿನಂಚಿನ ರುಚಿ ನಮಕ್ ಗ್ಯಾಸ್ ಡ್ ಮಲ್ತಿನ ಐಟ್ ತಿಕ್ಕುಜಿ. ಐಕೋಸ್ಕರ ಎಂಕ್ ದಿಕ್ಕೆಲ್ದ ರಡ್ಡ್ ನುಪ್ಪೆ ಉಂಡನೆ ಲಾಯ್ಕ್ ಆಪಿನಿ. ಅಂಚ ನುಪ್ಪುಗು ನೀರ್ ದೀಯೆ. ನುಪ್ಪುಗು ನೀರ್ ದೀದ್ ಅರಿಲ ಪಾಡಿಯೆ. ತಡ ಆಂಡತೆ, ಅಂಚಾದ್ ಅರಿ ಬೇಯ್ಪಿನ್ಲ ತಡ ಆಪು. ಅಂಚ ನುಪ್ಪು ಐತಾತೆಗೆ ನನ ಬೇಯೊಂದುಪ್ಪುಂಡು. ಪೀರೆದ ಕೈಪುಂಡು ನನ ದಾದಿ ಪೀರೆದ ಕೈಪು ತಯಾರಾತುಂಡು. ಎಂಕಲ್ನ ಜನ ಬತ್ತನೆ, ಎಂಕಲ್ನ ಜನ ಗಾಡಿಡ್. ಏ ದುವಿ, ಏ ದುವಿ, ಏ ತೂಪದ್ರಲ್ತಿ, ಏ ತೂಪದ್ರಲ್ತಿ. ದಾಲ ಒಂದಿಜಿ ಕೊಂದ ಕಲ್ಲಡಿ ಬಿಟ್ಟೆ. ಅಂದ. ಹಿಂಗೆ ಗೊತ್ತಾನೆ ಇಂಚಿ ನೋಡಿ. ಇಡೀ ಬಾನಡ್ ಮೋಡ ಮುಗಲ್ ಅಂಚನೆ ಒಲ್ಪಲ ನಕ್ಷತ್ರನೇ ಇಜ್ಜಿ. ಆಂಡ ಉಂದೊಂಜಿ ರಡ್ಡ್ ನಕ್ಷತ್ರ ಬಾರಿ ಕೈತಲ್ಡ್ ಬಾರಿ ಲಾಯ್ಕ್ ಮಿನ್ಕೊಂದುಂಡು. ಅಂಚ ಉಂದು ರಡ್ಡೇ ನಕ್ಷತ್ರ ಉಪ್ಪುನು ಇಡೀ ಬಾನಡ್. ಅವು ದಾದಂದ್ ಗೊತ್ತುಜ್ಜಿ. ನಕ್ಷತ್ರನ ಆತ್ ಸೆಟಲೈಟ್ ನಮಕ್ ದೂರ ನಕ್ಷತ್ರ ತೋಜುನ ದಾದಂದ್ ಗೊತ್ತುಜ್ಜಿ. ಅಂಚ ಬಯ್ಯಡಿನಿ ವನಸ್ಗ್ ಪೀರೆದ ಕೈಪ್ ಮಲ್ದೆತೆ. ಅವು ಅಲ್ಲೇ ಒರಿಂಡ್. ದಾದನ್ನಗ ಮೇರೆಗ್ ತಂಬಿಲ ತಂಬಿಲ ಪೋರಂಡು ಪಂಡೆರ್ ಐಕೆ ಎಂಕುಲು ಪಂಡ ಎಂಕ್ಲೆಗ್ಲ ದಾಲ ಕನ್ಲೆಂದ್ ಅಂಚಾದ್ ಫ್ರೈಡ್ ರೈಸ್ ಲ ನೂಡಲ್ಸ್ ಲ ಕಂತುದು ನೆಟ್ಟ್ ಇತ್ತೆ ಬಯ್ಯಡ್ ತಿನೊಂದುಲ್ಲ. ಇನಿ ಬಯ್ಯಡ್ ಪೀಡೆದ ಕೈಪು ವೆಜ್ ಅತೆ ಅಂಚಾದ್ ಅವು ಒಂಥರ ಒಂಥರ ಚಪ್ಪೆ ಚಪ್ಪೆ ಆಪುಂಡು ಐಕ್ ಅವುಲು ದೀಯ ಅಂಚ ಉಂದೆನ್ ತಿನೊಂದುಲ್ಲ. ಎಲ್ಲೆ ಟಿಫಿನ್ ಬಾಕ್ಸ್ ಗಾಂಡಲ ಆಪುಂಡು ಅವು ಎಲ್ಲೆ ಕೈಪು ಪಂದ್. ಅಂಚ ಇನಿತ ಒಂಜಿ ವಿಡಿಯೋನು ಸ್ಟಾಪ್ ಮಲ್ತುದು ನೆಕ್ಸ್ಟ್ ಡೇ ಮಧ್ಯಾಹ್ನ ಬೊಕ್ಕದ ವಿಡಿಯೋ ಕಂಟಿನ್ಯೂ ಮಲ್ತೆ. Sun is falling, speed in the black. Nobody driving, we're in the back. To the end of. ಮರಿಯಲಡ್ ಒಂಜಿ ಕುಂಟು ನುಂಗುನನೇ ಬಾರಿ ಮಲ್ಲ ಕಿರಿಕಿರಿ. ಕುಂಟು ನುಂಗುಜಿ, ಕುಂಟು ಒಂಥರ ಸ್ಮೆಲ್ ಬರ್ಪಿ ಅಂಚ ಪೂರ ಆಪುಂಡು. ಅಂಚ ಎಂಕುಲು ದಾದ ಅನ್ನಗ ಯಾನಿನಿ ಫುಲ್ ಮಾತ ಕುಂಟುಲೆಗ್ಲ ಇಲ್ಲಡ್ ಪಾಡುನ ಯೂನಿಫಾರ್ಮ್ ಐಕ್ನೆ ಪೂರೆಗ್ಲ ಮೆರ್ನ ಬೇಲೆ ಪೂರೆಗ್ಲ ಕುಂಟು ಲುಂಬುದಾದ್ ಕಂಫರ್ಟ್ ಫ್ಯಾಬ್ರಿಕ್ದ ಒಂಜಿ ಪಾಡ್ದ್ ಬುಡ್ತೆ. ಇಜ್ಜಿಂಡ ಕುಂಟು ನುಂಗುನಗ ಸಮಕಡ್ ನುಂಗುದುಜಿ ಪಂದಾಂಡ ಸ್ಮೆಲ್ ಬರ್ಪುಂಡು ಐಕೋಸ್ಕರ. ಅಂಚ ಮಧ್ಯಾಹ್ನ ಕ್ಲಾಸ್ ಬತ್ತುದು ಐಡ್ ಬೊಕ್ಕ ಬೇಲೆ ಸ್ಟಾರ್ಟ್ ಮಲ್ತೀನಿ. ಅಂಚ ಇನಿ ಯಾನ್ ಬತ್ನಾಗ ತೂಲೆ ಗುಜ್ಜೆ ಕಲ್ಪುನಿ. ಗುಜ್ಜೆ ಗುಜ್ಜೆ ಅನ್ ಪಂದಿತ್ತೆ ಗುಜ್ಜೆನೆ ಎಂಕಲ್ನ ಇಲ್ಲಡ್ಲ ಗುಜ್ಜೆ ಇಜ್ಜಿ, ಒಲ್ಪಲ ಗುಜ್ಜೆನೆ ಇಜ್ಜಿ. ಅಂಚಾದ್ ಎನ್ನ ಕ್ಲಾಸ್ದಾರ್ ಅರ್ನ ಇಲ್ಲಡಿತ್ತಿನ ಗುಜ್ಜೆನ್ ಎಂಕ್ ಕೊರ್ತೆರ್ ಪಾಪ ಒಂಜಿ ಅರ್ಧ ಗುಜ್ಜೆನ್. ಪಂಡ ಬೇತೆ ಒಂಜಿ ಕ್ಲಾಸ್ ಬರ್ಪಿನಾರ್ ಬೇತೆ ಪೊಂಜೊ ಅರೇ ಕೊರ್ತೀನಿ. ಅಂಚ ಎಂಕ್ಲ ಒಂಜಿ ಅರ್ಧ ಪೀಸ್ ದೀದಿತ್ತೆರ್, ಅರೆಗ್ ಅರ್ಧ ಎಂಕ್ ಅರ್ಧ ಅಂದ್. ಅಂಚ ನೆಟ್ಟ್ ಕಾಲು ವಾಸಿದಾತ್ ಗುಜ್ಜೆ ದೀತೆರ್ ಎಂಕ್ಲೆಗೆ ಅವು ಉಂದೆನ್ ಸಮ ತಿನೊಡು. ಗುಜ್ಜೆ ದೋಸೆ ಗೀಸೆ ದಾಲ ಇಜ್ಜಿ, ತಿನೊಡು. ಪಾಪ ಬೊಕ್ಕ ರಡ್ಡ್ ಗುಜ್ಜೆದ ಗಟ್ಟಿ ಗುಜ್ಜೆದ ಅಡ್ಡೆ ಮಲ್ತುದು ಕೊರ್ತೆರ್ ರಡ್ಡ್ ಮೂಜಿ ಜೋಕುಲೆಗಿಂದು ಜೋಕುಲು ತಿನೊಡೆ ಅವೆನ್ ಪೂರ. ಅಂಚ ಇತ್ತೆ ಗುಜ್ಜೆದ ಪರಿಮಳ ಬರ್ಪುಂಡು. ಅಂಚ ಅವೆನ್ ಗುಜ್ಜೆನ್ ಜಪ್ಪುಡು ತಿನೊಡು. ಬೋಲೆ ಕೊರ್ತೆರ್ ಇಂಚ ಸುಮಾರು ಮಾತ ಕೊರ್ತೆರ್. ಅರ್ನ ವಿಡಿಯೋ ವ್ಲಾಗ್ ಪೂರ ವ್ಲಾಗ್ ಪೂರ ಮಲ್ಪರೆಗ್ ಎಂಕ್ಲ ಸರಿ ಆಪುಜಿ. ದಾಯೆ ಪನ್ನಗ ಅಗಲೆಗ್ ದಾಲ ಅನ್ಕಂಫರ್ಟೇಬಲ್ ಪಾಪ ಅಂಚ ದಾಲ ಫೀಲ್ ಮಲ್ಪುಜೆರ್, ಮಸ್ತ್ ಸಪೋರ್ಟ್ ಮಲ್ಪುರು ಎಂಕ್. ಆಂಡಲ ಅಗಲೆಗ್ ಪಂಡ ದಾಲ ನಮರ್ದ್ ದಾಲ ಪ್ರಾಬ್ಲಮ್ ಆಪುಂಡ ಪಂದ್ ಒಂಚೂರು ಪೋಡಿಗೆ ಆಪುಂಡು. ಅಂಚಾದ್ ಯಾನ್ ವಿಡಿಯೋ ಮಲ್ಪರೆ ಪೋತುಜಿ. ಮಸ್ತ್ ಸಪೋರ್ಟಿವ್, ಮಸ್ತ್ ಒಂಜಿ ಕೈಂಡ್ ಹಾರ್ಟೆಡ್ ಆರ್ ಒಂಜಿ. ಬೊಕ ನಮಕ್ ಅಂಚಿನಕುಲು ತಿಕ್ಕುನಲ ಒಂಜಿ ನಸೀಬಿಂದೆ ಪನೊಲಿ. ಎಂಚಿನ ಇತ್ತುಂಡಲ ಎಂಚಿನ ಮಲ್ತಿರಡ ಎನ್ನ ಏನ ಫೇವ್ರೇಟ್ ಉಂಡು ಅವೆನ್ ಕನತ್ ಕೊರ್ಪೆರ್ ಎಂಕ್. ಮೊರಣಿ ಉಂದು ಏನೆ ಪೆಜ್ಜಕಾಯಿನ್ ಉಪ್ಪುಡು ಪಾಡ್ದಿನ ಕುಕ್ಕು ಪೂರ ಕನತ್ ಕೊರ್ತೆರ್. ಅಂಚ ಅಂಚಿನ ಪೊಂಜು ಮೀನ್ದ ಫ್ರೈಲ ಕೊರ್ತೆರ್, ಮೀನ್ದ ಫ್ರೈ ಮಸಾಲ ಪಾಡ್ದಿನ ಅವೆನ್ 4 ಮೀನ್ ಯಾನ್ ತಿಂತೆ ಬೊಕ 4 ಮೀನ್ ಜೋಕ್ಲೆ ದೀತೆ. ಅಂಚ ಅವೆಲ್ಲ ಕೊರ್ತೆರ್ ಇಲ್ಲಡಿತ್ತಿನ. ಯಾನ್ ಕ್ಲಾಸ್ ಪೋಪಿನಾಲ್ ಅಲ್ಪ ಕ್ಲಾಸ್ಡ್ ಮ್ಯಾಮಿನ ಇತ್ತುಜೆರ್ ಪಂದ್ ಯಾನ್ ಬೊಕ ಅರ್ನ ಇಲ್ಲ ಪೋಯಿನಿ. ಅಂಚ ಅರ್ನ ಇಲ್ಲಡ್ದ್ ಎಂಕ್ ಈತ್ ಪೂರ ಸಿಕ್ಕುಂಡು. ಬೊಕ ಎನ್ನ ಒಂಜಿ ಅಕ್ಕನ ಅರ್ನ ಅಂಗಡಿದಾಡೆ ಪೋದಿತ್ತೆ. ಆರ್ಲ ಅವುಲು ಒಂದು ಏನ ಸಮೋಸಗೆ ಜೋಕುಲೆಗ್ ಮಾತ ಗೆತ ಕೊರ್ತೆರ್. ಅಂಚ ಇನಿ ಖಾಲಿ ಅಂಚಿಡ್ದ್ ಬರ್ಪಿನನೆ ಆವೊಂದುಂಡು. ಅಂಚ ಜೋಕುಲು ಇತ್ತೆ ಸಮೋಸ ಪೂರ ತಿಂದು ಬೊಕ್ಕ ಬರೆರೆ ಕುಲ್ದೆರ್. ಒಂಜಿ ಮೇಟ್ ಗೊಬ್ಬೆರ್ ಒಂಜಿ ಮೇಟ್ ಬರೆಪೆರ್ ಏನ ಮಲ್ಪೆರ್ ಅಕ್ಲೆಗೆ ಗೊತ್ತು. ಮೇರ್ ಬೆದ್ರಡ್ ಬರ್ನಗ ಮೀನ್ ಕನಪೆಂದಿತ್ತೆರ್ ಮೀನ್. ಅಂಚ ಯಾ ಮೀನ್ ಕನಪೆರೆ ಗೊತ್ತುಜ್ಜಿ. ಮೀನ್ ಫ್ರೈಕ್ ಪಾಡ್ರೆ ಉಂಟು. ಬೊಕ್ಕ ಮೀನ್ ಫ್ರೈಕ್ ಪಾಡ್ದು ಫ್ರೈ ಮಲ್ಪೊಡು. ಬೊಕ್ಕ ಬಸಳೆದ ಕೈಪುಂಡು ಕಾಂಡೆ ಬಸಳೆ ಮಲ್ದಿತ್ತೆರ್ ಬಸಳೆದ ಕೈಪು. ಬೊಕ್ಕ ಮೀನ್ ಫ್ರೈ ಇತ್ತೆ ಮೀನ್ ಕನತೆಡ್ ಮೀನ್ ಫ್ರೈ ಮಲ್ಪೊಡು. ಅಲೆ ಗುಜ್ಜೆನ್ ಜಪ್ಪೊಡು. ಏನ ಮೀನು ನನ್ಗೆ ಗೊತ್ತುಜ್ಜಿ ಒಂದು ಏನೇನ ಪಂಡಿರ ಮೀನು ಅಂಡ್ ಚಪ್ಪೆ ನೀರ್ದ ಮೀನು ಚಪ್ಪೆ ನೀರ್ದ ಮೀನು ಬಾರಿ ರುಚಿ ಅಂಚ ಅದು ಎಂಕಂದು ಬಾರಿ ಇಷ್ಟ ಚಪ್ಪೆ ನೀರ್ದ ಮೀನು ತುಂಪುರ ಪಪ್ಪ ಕನವೊಂದಿತ್ತೆ ಚಪ್ಪೆ ನೀರ್ದ ಮೀನು ಪಲ ತಿಕ್ಕಂಡು ಇಂಚ ಅಂಚ ಇಂಕ ಚಪ್ಪೆ ನೀರ್ದ ಮೀನು ಪಂಡ ಬಾರಿ ಇಷ್ಟ ಅಂಚ ಅವಿನೆ ಪಂತೇರು ಅವಿಂತೆ ಫ್ರೈ ಮಲ್ಪೊಡು ಪಂದು ಇತ್ತೆ ಒಂಚೂರು ಉಪ್ಪುಡು ಪಾಡ್ದಿಲ್ಲ ಪಂಡೇರು ಮೀನು ಒಂಜಿ ಉಪ್ಪುಡು ಪಾಡ್ದಿತ್ತೆ ಯಾನ್ ಏಪಲ ಮೀನ್ದ ಮಸಾಲ ಇಲ್ಲಡಿಗೆ ಪಾಂಡಿನಿ ಮೀರು ಮೀನ್ದ ಮಸಾಲ ಕನದಿತ್ತೆರ್ ಅಂಚ ಮೀನ್ದ ಮಸಾಲ ಪಾಡ್ದು ಯಾನಿನಿ ಮೀನು ಫ್ರೈಕ್ ಪಾಡೊಂದುಲ್ಲೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ ಮೀನ್ದ ಮಸಾಲದ ಪೊಡಿ ಬೊಕ್ಕ ಒಂಜಿ ಉಡೆದ ತೆತ್ತಿ ಬೊಕ್ಕ ನಮ್ಮ ಲಿಂಬೆದ ಪುಳಿ ರುಚಿಗೆ ಒಂತೆ ಉಪ್ಪು ಈತೆನ್ ಪೂರ ಪಾಡೊಡು ಕೆಲವರ ಮಸಾಲಡ್ ಉಪ್ಪು ಉಪ್ಪುಂಡು ಆಂಡಲ ಚೂರು ಉಪ್ಪು ಪಾಡ್ದು ಯಾನ್ ಮೂಲು ಮೋತೊಂಡೆ ಅಂಚ ಚಪ್ಪೆ ನೀರ್ದ ಮೀನು ಪಂದ್ ಒಂಚೂರು ಉಪ್ಪು ಒಂತೆ ಪಾಡ್ನಿ ಅಂಚ ಲಾಯ್ಕ್ ಮಲ್ತುದು ಮೋತುದು ಒಂಜಿ ಮಾತ ಮೀನುಲೆನ್ ಇತ್ತೆ ಫ್ರ ಪಾಡೊಂದುಲ್ಲೆ ಒಂಜೊಂಜಿ ಮೀನು ಪಾಡುನ ಮಸಾಲ ಕಮ್ಮಿ ಆಪುಂಡತೆ ಐಕ್ ಪೂರ ಮೀನುಲ ಒರಣೆ ಪಾಡ್ದು ಲಾಯ್ಕ್ ಮಲ್ತುದು ಮೋತುದು ಯಾನ್ ಮೂಲು ದೀವೊಂದುಲ್ಲೆ. Will fall with the gravity of you to the end of the world. ಅಂಚ ಮಾತ ಮೀನ್ಲ ಮಸಾಲಡ್ ಮ್ಯಾರಿನೇಟ್ ಮಲ್ತುದು ಬೊಕ ಯಾನ್ ಫ್ರಿಡ್ಜ್ ಡ್ ಗೆತ್ತಿಯೆ ಪಿದಯ್ಡ್ ಗಂಜಿ ಬೇಯೊಂದುಂಡು ಅಂಚ ವನಸ್ದ ಪೊರ್ತಾನಗ ಈ ಒಂಜಿ ಮ್ಯಾರಿನೇಟ್ ಮಲ್ದಿನ ಮೀನ್ದ ಮೀನನು ಫ್ರಿಡ್ಜ್ ಡ್ದು ಪಿದಯ್ ಗೆತ್ತುದು ಕಾವಲಿಗ್ ಪಾಡೊಂದುಲ್ಲೆ ಬೆಚ್ಚ ಬೆಚ್ಚ ಎಣ್ಣೆದ ಕಾವಲಿಗ್ ಅಂಚ ಮೀನುನ್ ಫ್ರೈ ಮಲ್ತೊಂದುಲ್ಲೆ. ಈ ಮೀನು ಲಾದ ದಾದನಗ ಲಾಯ್ಕ್ ಫ್ರೈ ಆವೊಡಿಗೆ ಅಂಚ ಎಂಕಂತು ರವೆ ಫ್ರೈ ಇಷ್ಟ ಆಪಿನಿ ರವೆ ಇತ್ತುಜಿ ಅಂಚ ದಾದ ಮನ್ಪುನು ಪಂದ್ ತವಾ ಫ್ರೈ ಮಲ್ತಿನಿ. Fish fry ready and fish fry ಅತ್ತ್ ಫಿಶ್ ಕಬಾಬ್ ಅಂಚ ತೋಜೊಂದುಂಡು ಎಂಕಂತು ಬಾಯಿಡ್ ನೀರು ಬರೊಂದುಂಡು ನನ ಯಾನ್ ರಪ ರಪ ವನಸ್ ಮಲ್ಪೆ ಈ ವೀಡಿಯೋಲ ಮುಗಿತೊಂದುಲ್ಲೆ. Thank you for watching. Next video ದೊಟ್ಟು ಬರ್ಪೆ ಅದ ಮುಟ್ಟ ಮಾತೆರೆಗ್ಲ take care, bye bye. Like share comment ಮಲ್ಪುಲೆ. Bye bye.